ಬಂದು ವಿನಂತಿನ ಮಲ್ತೊಂದು ಸುರೂತ ತಂಡ ಟೀಮ್ ಪರಶುರಾಮ ವೇದಿಕೆ ಬರ್ರೆ ತಯಾರಾದುಲ್ಲೇರು ಬಂದುಲೆ ನಮ್ಮ ಪಿರೋದ ಮೇಟ್ ಕಣ್ಣಿಗೆ ತಂದೆ ದಡಿಗೊರ್ಪನ ಅಂಚಿತ್ತಿನ ಕಡಲುಂಡು ಕಡಲ್ದ ದಡಿ ಕಡಲ್ದ ಅಬ್ಬರ ಎಂಚೊಂಡು ನಮ್ಮ ಮಾತೆರ್ಲ ತೂತ ಮಾತೆರ್ಲ ಸರ್ವೇ ಸಾಮಾನ್ಯವಾದ ಬೀಚ್ ಪೋತಿನ ಕುಲೆ ಆ ಕಣ್ಣಿಗೆ ತಂದೆ ದಡಿ ಕೊರ್ಪನ ಅಂಚಿತ್ತಿನ ಕಡಲ್ದ ಅಬ್ಬರದ ಜೋರೈನ ಅಂಚಿತ್ತಿನ ರಡ್ಡು ಕೈ ಒಟ್ಟು ಮಲ್ತು ಕೊರ್ಪನ ಅಂಚಿತ್ತಿನ ಜೋರೈನ ಅಂಚಿತ್ತಿನ ಕೈತಾಟಿದ ಒಟ್ಟಿಗೆ ಟೀಮ್ ಪರಶುರಾಮ ವೇದಿಕೆಗೆ ಆತ್ಮೀಯವಾದ ಮೋಕೆಡ್ ಎದುಕೊನೊಂದುಲೆ.